ಹಲೋ ಬಿಡ್ಸ್ ಫ್ಯಾಮಿಲಿ, ಗುಡ್ ಈವ್ನಿಂಗ್ ಮಾತಾಡಲ್ಲ. ಇವತ್ತು ಬ್ಲಾಗ್ ಹೆಂಗಲ್ಲ ಸಾನ್ ಬಾಬಾ ಫಸ್ಟ್ ಇರ್ತಿಲ್ಲ. ಹೌದಾದ್ರು ತಿನ್ಪಿನಿ ಬರ್ಡೇದ ಕೇಕ್ ಆಗಿತ್ತು ತಿನ್ ಕೂಡ ತಿನ್ಪಿನಿ. ತುಂಡು ಸಾನ್ವಿಶಿ ಕ್ರೀಮ್ ಬರ್ಚೆ ಕೊರ್ಲೆ ಅಮ್ಮ ಕೊರ್ಲೆ ತಿಲಕ್ಕೆ ಬರ್ಡೇದ ಕೇಕ್ನ ಬಾರಿ ಶೋ ಕೂಡ ಎಂಜಾಯ್ ಮಾಡ್ತಾ ತಿನ್ನೋ ಅಂದಿರ್ಲಿ ಯಾರು ಅತ್ತೆ. ಇನ್ನು ಹೆಂಗಲ್ಲ ಸಾನ್ ಬಾಬಾಗ ರಜೆ ಹಂಗೆ ಅದು ಬಾರಿ ಫೋಕಸ್ ಸ್ಟಾರ್ಟ್ ಆತನ ಕಾಂಡಿಡ್ ತಿಂಚಿ. ಅಮ್ಮ ಕೊಂಚ ಅರ್ಧ ತುಂಡು ಕೊರ್ಲೆ ಕಬಲಿ ಕೊರ್ಲೆ ಅಮ್ಮ ಹಾಯ್ ಪನ್ನಿ ಮಾತಾಡಲ್ಲ. ಹಾ ತುಲೆ ಕೇಕ್ ಪೂರ ತಿಂದು ಖಾಲಿ ಮಲ್ತು ತೊಂದಿರ. ಹಾಯ್ ಪನ್ನಿ ಮಾತಾಡಲ್ಲ. ಹಾಯ್ ಬಕ್ಕ ಬೆದ್ದಾದ ನೋಡು ಸನ್ನಿ ಬನ್ನಿ ವಿಡಿಯೋ ಸ್ಟಾರ್ಟ್ ಮಾಡ್ಕೊಡು. ತುಂಬ ಟೊಮೆಟೊ ಕಾಯಿ ಮುಂಚೆ ನೀರು ಬರೀ ಕಂತೀತೆ ಮುಳು ಇನ್ನು ಟೊಮೆಟೊ ಸಾರು ಮನ್ಪೋಗ ಅಂದ್ ಅತ್ತೆ ಸಾನ್ವಿ ಅದ ನಕ್ಕೊಂಡ್ ಪೋಪಿನಿ ಅಡೆಗ್ ಬಾರಿ ಜಾಲಿ ಆಪನ್ ಸ್ಕೂಲ್ ಇಜ್ಜಿಡತೆ ಅತ್ತೆ ಇತ್ತೆ ಮೂಲ ಪುರಿತ ಮಾಡ್ದಿನಿ ಅಂತ ತೋಚ್ಪಾ ಒಂದಲ್ಲ ಸಾನ್ವಿ ಕೊರ್ಕ ಅನ್ಪಂದು ಮಸ್ತ್ ಜನಕ್ಕೆ ಏನು ಮಾರು ಪುರಿತ ಮಾಡ್ದು ತೋಚ್ಪಾಲೆ ಅನ್ಪಂದು ಮಸ್ತ್ ವಿಡಿಯೋಸ್ ಪಂತೆ. ಬಟ್ ಎಂಕ್ಲೆ ತಿಕ್ಕಿಜಿ ಏಕೋಸ್ಕರ ಕೂಡ ಪನ್ನೊಂದಲ್ಲೇ ಪಂಚಪತ್ರದ ಈರೇನು ಲಾಯಕ್ ಮಂತ್ರ ವಾಶ್ ಮಾಡ್ಪಲೆ ಅಂಚನೆ ಒಂಜಿ ಲೋಟ ನೀರನ್ನು ಕೊತ್ಪಾರದಿಲೆ. ಸೊ ವಾಶ್ ಮಂತಿನ ಈರೇನು ಲಾಯಕ್ ಮಂತದ್ದು ಗುದ್ದೊನ್ಲೆ ಗುದ್ದಿ ಜೀವರೆಲ್ಲ ನಡಕೊಂಡು ಗುದ್ದಿ ಎರಡ ಮಸ್ತ್ ರಸ ತಿಕ್ಕೊಂಡಿರ್ಲೆ ಕೈಗೋಸ್ಕರ ಆ ಒಂಜಿ ಲೋಟದ ನೀರು 2 ಚಮಚದ ತಿಕ್ಕೋಡು ಆತನಟ ಕೊದ್ದೆ ಆವಡು ಇತ್ತೆ ಗುದ್ದದ ಹಾಂಡ್ತುಲೆ ಅವೇನಿತ್ತೆ ಕೊದ್ದಿದಿನ ನೀರಿಗೆ ಪಾಡ್ದು ನಾನಂತೆ ಕೊದ್ದೆ ಅಲ್ಲಿತ್ತೆ ಮಸ್ತ್ ನೀರುಂಡು. ಸೊ ನೀರು ಒಂತೆ ಆ ಜೋಡು ಅತನೇಟ ಕೊದ್ಯಾಲೆ ಈ ಮರ್ದನ ಬಜಿ ಬಂಜಿಗೆ ಕಾಂಡೆ ಲಕ್ಕಿ ಪೆಟ್ಟಿಗೆ ಬಾಲೆಗೆ ಕೊರ್ಲೆ ವೀಕ್ಲಿ 3 days ಮೇಂಟೈನ್ ಮನ್ಪ್ಲೆ ಈ ಮರ್ದು ಕೊರ್ಪಿನೇರ್ದವರ ನಿಕಲ್ನ ಜೋಕುಲು ಚಾಕ್ಲೇಟ್ ಬಿಸ್ಕಿಟ್ ಖಾರ ಕಡ್ಡಿಂಚಿನ ಪುರ ತಿಂದಿತ್ತೆರಡಲ್ಲ ವಾರೋಡು ಈ ಮರ್ದನ ಕೊರ್ಪಿನೇರ್ದು ಜೋಕ್ಲೆಗೆ ಬಂಜಿ ಬೇನೆ ಬರ್ಪುಜಿ ತುಲೆ ಎಂಕಲ ಮೇಡಮ್ ಬಲ್ತೊಂದುಲ್ಲಿ ದೊಂಬು ಒಂದು ನಕ್ರಾಮನ ಹೆಲ್ಪ್ ಮಲ್ಪರೆಗೆ ನಕ್ರಾಮಗೆ ಹೆಲ್ಪ್ ಮಲ್ಪರಂದಿನ ಅಂದ ರಜೆ ತುಲೆ ಕಾಲೆಗೆ ರಜೆ ಮಾಡ್ದೆ ಈರಾಗ ಹೆಲ್ಪ್ ಮಲ್ಪರೆ ಅಂತದಲ್ಲ ಕೂಡ ನಕ್ರಾಮನ ಬೇಲೆ ಬೋಲೆ ಅನ್ಬೋಲಿ ಎಂಚಿನ ಅಲ್ಲ ತುಲೆ ನಕ್ರಾಮಗ ಫುಲ್ಲು ತಮ್ಮನೆ ಕಲ್ನ ತುಲೆ ಮೀನ್ ತುಲೆ ಮುರು ಮೀನ್ ಬಕ ರಡ್ಡ ಅಂಜಾಲೆ ತುಲೆ ಬಗೆ ನಾನು ಎಂಕವಿನಿ ಪದಾರ ಬಲ್ಲೀರಾ ತೂಪೆ ತರಕಾರಿ ಫ್ರೆಶ್ ತುಲೆ ಮುರು ಮೀನು ಸಾನ್ವಿ ಇವತ್ತು ಮಿಮ್ಮಿಂಡು ತುಲೆಯ ತುಲೆ ಆಶಾಂಟಿ ನಾ ಕೈಟಿ ಇವತ್ತು ಮಿಮ್ಮಿಂಡು ತುಲೆ ತುಲೆ ಅಂಜಲ್ ಬಂಗುಡೆ ಮುರು ಮೀನು ತುಲೆ ಸೂಪರ್ ಉಂಡತೆ ಮುಟ್ಟಾಡಲ್ಲಿ ಯಾವತ್ತೆ ಕೊನಾಡತ್ತೆ ಈಗ ಆಶಾಂಟಿಗೆ ಕೊಡೊಂದು ಹೆಲ್ಪರ್ ಬೈದೆ ತುಲಿ ಅವ್ರ ತಲೆ ಹೆಲ್ಪರ್ ಹಿಂಗಲ್ಲ ಆಶಾಂಟಿಗೆ ಅದೇ ಹೊಸತ್ತು ಜನ 6 ಕಾಲು ಸೊಂಟ ಕೈ ಬತ್ತೊಂದು ದೂರ ಯಾವೀರು ಆಶಾಂಟಿಗೆ ಎಕ್ಸ್ಪ್ಲೇನ್ ಮಲ್ತ್ ಬಚ್ಚಿತ್ತೆ. ಹೌದಾ ಒಂದು ದಾದ ಅತ್ತೆ ಸಾನ್ವಿ ಲೈಕ್ ಮಾಡ್ಲಿ ಶೇರ್ ಮಾಡ್ಲಿ ಸಬ್ಸ್ಕ್ರೈಬ್ ಮಾಡ್ಲಿ ಬನ್ನಿ ಪೂರ ಮಾಡ್ಲಿ ಅದೇ ಫ್ರೆಶ್ ಉಂಡು ಬನ್ನಿ ಫ್ರೆಶ್ ಮೀನ್ ಗೈಸ್ ನಮ್ಮ ಮಾಮ್ಸ್ ಕಿಚನ್ ಬತ್ತೆ ಇಲ್ಲಿ ನಮ್ಮ ಮಾಮ್ಸ್ ಕಿಚನ್ ದಾದ ಮಾತ ಐಟಮ್ಸ್ ರೆಡಿ ಅವನು ನಿಕ್ಲೆಕ್ ತೋಷ್ ಪವಿತ್ರ ರಾಜರ್ಲು ಇರ್ತಾರೆ ರಾಜರ್ ಬಾರಿ ಪುರ್ಸೋತುಡು ಕುದೊಂದಿರಿನಿ ಅದ ರಾಜರೇ ನಾಳೆ ಜರೆ ಪನ್ನೆಲ್ಲಕ್ಕೆ ಎಂದಿದ್ದಿ ರಾಜರ್ ಬಾರಿ ಪುರ್ಸೋತುಡು ಕುಲ್ದೇರ್ ಪನ್ನಿ ಇಜ್ಜಿ ವೈಡ್ ಉಂಡು ತುಲೆಂಗಲ್ಲ ಮಿನಿ ಮಾಮ್ಸ್ ಕಿಚನ್ ದಾರುಲ್ ಇರ್ತಿಲಿ ಇಲ್ಲಿ ಮಂಡೇ ಎಂಗ್ಳು ಪೂರ ಟೊಪ್ಪಿ ಪಾರ್ದು ಅಂದ 6 ಟೊಪ್ಪಿ ಪಾರ್ದು ಅಂಚಿ ಪೋಂದಿರ್ಲಿ ಅದ ರಾಜರೇ ಸೊ ರಾಜರ್ ದಾದನ ರಾಜರ್ಲೆ ಬೇಲೆ ಅಲ್ತೇರಿನಿ ತುಲೆ ಫುಲ್ ಸ್ಟಿಕ್ಕರ್ ಮತ್ತ ಪತ್ತ ದಿತ್ತೇರ್ತರಿ ನಮ್ಮ ಮಸಾಲಾ ಪೌಡರ್ದ ಗೈಸ್ ತುಲೆ ಆಶಾಂಟಿ ದಾದನ ಪ್ರಿಪೇರ್ ಮಲ್ತೊಂದುಲ್ಲೇರ್ ಮೂಲು ದಾದ ಆಂಟಿ ದಾದ ಮಲ್ತೊಂದುಲ್ಲಾರಿನಿ ಸಾಂಬಾರ್ ಪೊಡಿ ವೆಜ್ ಸಾಂಬಾರ್ ಪೌಡರ್ ಅವನುಂಡು ತುಲೆ ಅಂಚನೆ ಮೂಲು ಫಿಶ್ ಫ್ರೈ ರೆಡಿ ಆತಂದು ಆಲ್ರೆಡಿ ಫಿಶ್ ಫ್ರೈ ಕೆಂಪು ತೋಜೊಂದುಂಡು ತುಲೆ ಈಗ ಟೊಪ್ಪಿದೆ ತಿನ್ ಟೊಪ್ಪಿ ಪಾಡೋಡು ರೂಲ್ಸ್ ಅವು ನಮ್ಮ ಮಾಮ್ಸ್ ಕಿಚನ್ ದ ಟೊಪ್ಪಿ ಪಾಡೋಡಲ್ಲ ಬರ್ತೀನಿ ಸೊ ವೆಜ್ ಸಾಂಬಾರ ಒಂದುಂಡು ಅಂಚನೆ ಫಿಶ್ ಫ್ರೈ ಅಂಡ್ ಸೊ ನಾನಾಯ್ತ ನೆಕ್ಸ್ಟ್ ಫಿಶ್ ಕರಿ ರೆಡಿ ಅವರುಂಡು
ಗೈಸ್ ತುಲೆ ಮೂಲು ಪೂರ ಐತೆ ಫಿಶ್ ಕರಿ ಪೂರ ಪಾಡ್ರೆ ರೆಡಿ ಆವಂದಿಲ್ಲೇರು ಫಿಶ್ ಕರಿ ಮಸಾಲಾಗ ಸಾಮಾನ್ ಪೂರ ದೀತೇರು ತಗೊಂಡು ಪರಂಚನೆ ನಮ್ಮ ಸ್ಟಾಕ್ಸ್ ಉಂಡು ಮೂಲ್ತಲೆ ಇತ್ತೆ ರೆಡಿ ಪುನ ಸ್ಟಾಕ್ಸ್ ಉಂಡು ಮೂಲು ತಗೊಂಡು ಪರ್ ಬೊಕ್ಕ ನೆಕ್ಸ್ಟ್ ದಾದಕ್ಕೆ ಪಾಡ್ರಣ್ಣಮ್ಮ ಅವೆ ಮೀನ್ ಗಿತ್ತೆ ಪಾಡೋದಿಲ್ಲ ರತ ಬೊಕ್ಕ ನೆಕ್ಸ್ಟ್ ಕಬಾಬ್ ಗತೆ ದೀತುಂಡು ಪಾಡುವೇರು ಜೈ ತುಲೆ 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 ಮುಂಚಿಲುಂಡು ಮಾತಲುಂಡು ಅದೇ ಗೈಸ್ ಆಲ್ಮೋಸ್ಟ್ ಮಾತು ಬೇರೆ ಲಾವಂ ಬತ್ತಂಡು ಐತೆ ಮೂಲು ತೋಂದುಪ್ಪರ್ ಕಬಾಬ್ ಪೌಡರ್ ಪೂರ ಮೂಲು ಇದು ಚಪ್ಪಾಯ ವರದೀತ ಪೂರ ಐತೆ ಸೇಲ್ ಮಲ್ಪರಂಡು ಏಕೋಸ್ಕರ ಅಂಚನೆ ಪೂರ ಪ್ಯಾಕ್ ಆದ ತುಲಿ ವೆಜ್ ಸಾಂಬಾರ್ ಪೌಡರ್ ಅಂಚನೆ ಫಿಶ್ ಕರಿ ಬೊಕ್ಕ ಫಿಶ್ ಫ್ರೈ ಉಂಡು ಅಂಚನೆ ಚಿಕನ್ ಮಸಾಲ ಪೂರಲ್ಲ ಉಂಡು ನೆತ್ತೊಲೈ ಅಂಚನೆ ಒಂಜಿ ಕಬಾಬ್ ಪೌಡರ್ ಮಾತ್ರ ಒಂಜಿ ಒರಿದುಂಡು ಪ್ಯಾಕ್ ಮಲ್ಪರೆ ಸೊ ನೀನು ಪ್ಯಾಕ್ ಮಲ್ತದ ತುಕ ನೆಕ್ಸ್ಟ್ ದಾದ ರೊಟೀನ್ ಆಪುಂಡು ಪಂದ್ ಅಂಕಲ್ ಕುದ್ರೋಳಿಗೆ ಬಿದಾಡಿಯಾ ಫುಲ್ ಫ್ಯಾಮಿಲಿ ಬಿದಾಡಿಯಾ ಕೈ ಮುಗಿದು ಫೋನ್ ನೋಡ್ಬೋದು ಬರ್ತೀನಿ ಆತೆ ಬಕ್ಕಿನ ಎದುರು ವಸಂತಿರಲ್ಲೇರು ಶಾರದಾ ಕೊಲ್ಲೇರು ಈ ಮೇಟ್ ಗೀತಾ ಕೊಲ್ಲೇರು ಆ ಮೇಟಿಯನ್ನ ಮರ್ಮಯಲ್ಲಿ ಈ ಮೇಟಿಯನ್ನ ಫುಲ್ಲಿಡು ಓಕೆ ಓಕೆ ಜನ ಇದ್ದ ಒಂದು ಕಿಲೋಮೀಟರ್ ದುಮ್ಮು ಬೈದ ಗಾಡಿ ದಿಯರ ಜಾಗಿ ರೋಡ್ ಸೈಡ್ ಪೂರ ದೀತ ಗಾಡಿ ಅದೇ ಮುಟ್ಟ ಹೋತ ಗೈಸ್ ಸಾನಿ ನಡಪಾಯಲ್ಲಿ ಬಂದು ಚಪ್ಪಲ್ ಪಾಡಿಜಿ ಪಿರಾನೆ ಬರ್ತೀನಿ ಚಪ್ಪಲ್ ಹುಡುಗಿಂಗಲ್ಲ ಸಾನ್ ಬಾಬಾ ಏತು ಬಂದು ಪೋಕ್ರಿ ಧೂಮೇಶಿ ಅಲ್ಲ ರಾಜರು ಓಡಾಡಿಲ್ಲ ತಂಬು ಒಂದಿಲ್ಲ ಎಂಕ್ಲೇನು ಹಿಡೇಮುಟ್ಟೆಲ್ಲ 90 ಸಾದಿ ಬನ್ ಪೇರಿತ್ತೆ ರಾಜರು ಅಲ್ಲಿ ಅಮ್ಮನ ಫೇವ್ರೇಟ್ ಉಂಡು ಮೂಲು ಅಮ್ಮನ ಫೇವ್ರೇಟ್ ತುಲೆ ಆಟೋದಾಗ ರಾಜ ಜನ ಅಂತ ಒಂದೇ ಇರ್ತದೆ ಗೈಸ್ತುಲೆ ಗೀತಕ್ಕ ಪತೊಂದೇರು ಎಂಗಲ್ಲ ಸಾನ್ ಬಾಬಾನ ಪತೊಂ ಪೋಂದುಲ್ಲೇರು ಕುಂಟಿ ಚಪತೊಂ ಪೋಂದುಲ್ಲೇರು ಒಳ್ಳೆ ಎದುರು ನಲ್ಲ ಏತ್ ದೂರ ಉಂಡದ ಅದನ್ನತೆ ಏತ್ ದೂರ ದಾಲಗೇನುಜಿ ಜಿನ್ನಲ್ಲ ಬೊಟ್ಟು ನಲಗೇನುಜಿ ದಾಲಗೇನುಜಿ ಫೈನಲಿ ರೀಚ್ ಆಯ ಟೆಂಪಲ್ಗೆ ಒಂದು ಪಾರ್ನಿಕಲು ಬಟ್ಟಣೆ ಎಂಕಲಿಗೆ ಎಂಚಲ ಟೆಂಪಲ್ ತಿಕ್ಕಂಡು ಒಂಚಿ ರಾಜರ್ಲ ಸಾನ್ಲ ಎದುರು ಪೋಂದಿಲ್ಲ ಇರ್ತಲ್ಲ ಎಂಗಲ್ಲ ಸಾನ್ ಬಾಬಾಗ ಗೊಬ್ಬನ ಬೋಡಿಗೆತ್ತೆ ಗೊಬ್ಬನ ಜೋಜೋಡ್ ತೂರ್ದು ಫಸ್ಟ್ ಗೊಬ್ಬನ ಸಾನ್ವಿಗೆ ಅತ್ತೆ ಸಾನ್ವಿ ಕೇಳಿದೆ ನಿಕ್ಲಿಗೆ ಅಲ್ಲ ವಾರ ತೋಚಲ್ಲ ಸಾನ್ ಬಾಬಾ ಮಿತ್ತು ಕೊಲ್ಲಿಯರು ಗೊಬ್ಬನ ತುಲಿ ಅಮ್ಮ ಗೊಬ್ಬನ ಬೋಡ ರೇಟ್ ಗೊಬ್ಬನ ಬೋಡ ಇತ್ತಕ್ಕ ಎಂಚ ರಶಿ ಲೈ ಬೊಕ್ಕರ ಪೋಯಿ ನಮ್ಮ ನಾ ತಪ್ಪತ್ ಪೋಚಿ ಲೈಟ್ ಮಾತ್ರ ಭಾರಿ ಶೂ ಜಿಗ್ಗ ಲೈಟ್ ಫೈನಲಿ ಮುಟ್ಟಾಯ ಪೈಂಚ ವಾಕಿಂಗ್ ಮಲ್ತದ್ದು ವಾಕಿಂಗ್ ಮಲ್ ಬಾರಿ ಶೋಕ ಉಂಟು ಮಾರೆ ಮನುಷ್ಯ ಆಪಲ್ಲ ವಾಕಿಂಗ್ ಮಲ್ ಕೊಡ್ಗೆ ಹೋಗ ಆರೋಗ್ಯಕ್ಕೆ ಭಾರಿ ಸಭೆ ಉಂಟು ಅಂತೆ ಪುಣ್ಣನ ರಾಜರ್ ನೆರಂಗುಲ್ಲೆ ರೆಂಕ್ ಸಾನು ಬುಗ್ಗಲ್ಡಲ್ಲತೆ ಇಂಕ ನೆರಂಗುಲ್ಲೆ ರಾಜರ್ ಗ್ರಾಡ್ ಬರಂಗುಲ್ಲೆ
ಗೈಸ್ ಫೈನಲಿ ಉಳ್ಳ ರೀಚ್ ಆಯ ಅಂಕಲು ಹರೀಶ್ ಆಫ್ ದ ವ್ಯೂ ತುಲೆ ಹರೀಶ್ ಆಫ್ ದ ವ್ಯೂ गणपति बाप्पा गोमट बाप्पा हलो तू बिन कोसा तू अरे मूड दिया आवाज कितना अंची बొక్క పారెండు అంచి ప్యాట్ అంచి పారెండు ఇంచి దూదుగా గైస్ ఫైనల్లీ దేవర్ నైట్ అయితే వస్తాయి అంకల్ సో ఎదురు శుతులు హలో Finally, they were in PR. Thankful Latina. San Baba like up number na bugel kullar rete. Very may one day Why? what are the place?